ಒಂದು ಬ್ರೇಕ್ ಆಗೋದಿಲ್ಲಕ್ಕ ಏನು ರೆಡಿ ಆಯೆ ನಾರು ಬಂಡ ಜನಕ್ಕೂ ದಿಮ್ಮಿ ದಿಮ್ಮಿನ ಪೇರು ನಮ್ಮದು ಚಾಕ್ಲೇಟ್ಗೆ ಕಲ್ಲ ಅದು ಲಕ್ಕನೆ ಹಾಕೊಂಡು ಮರಿಂದ ಬಕ್ಕ ಹಬ್ಬದ ಹಬ್ಬದ ಗಿಫ್ಟ್ ತೋಜ ಎಣ್ಣೆಗೆಲ್ಲ ಏನೋ ಸಿಕ್ಕದನ್ನ ಗಿಫ್ಟ್ ಅತ್ತು ಗೀವ್ ಅವೇ ಅವು ಮಾತ್ರೆ ಎಲ್ಲ ಕೊಡ್ತಾರೆ ಪುರಗಲೆಲ್ಲ ಪಂಡ ಏನು ಇದಟ್ಟ ಅವೇನು ಓಪನ್ ಮಲ್ತಿದ್ದೆ ಪಂಡ ಐಟ್ ಉಂಡು ಪಿಕ್ಚರ್ ಉಂಡು ತುಂಬಂದು ಸಿಕ್ಕದನ್ನ ತೆಂಕ ಗ್ಲಾಸ್ದ ಬೌಲ್ ತಕ್ಕ ಹಂಚಿನವೇ ಪಿಕ್ಚರ್ ಉಂಡು ಐಟು ತೂ ಕಂಚೊಂಡು ಪಂಡ రెడ్ ఉండు ಒಂದೈತೆ ಟಾಪ್ ಲಿಡ್ ಐತೆ ಮುಚ್ಚುನ ಒಂದು ಬ್ರೇಕ್ ಆಗೋದಿಲ್ಲಕ್ಕ ತಲೆಗೆ ಮುಚ್ಚ ಶೋಕೊಂಡದ ತುಯರಿ ಶೋಕೊಂಡದ ಲೈಕ್ ತೋಜನ ದುಬೈದಾಗೆಲ್ಲ ಬಕ್ಕ ಅಬುದಾಬಿದಾಗೆಲ್ಲ ಮಾತೆರೆಲ್ಲ ಕೊಡ್ತಾರೆ ಮಸ್ತ್ ಪ್ಯಾಕೆತ್ ಬಕ್ಕ ಡ್ಯಾನ್ಸ್ ಮಾಡ್ತಾ ತೂಯಾರತ್ತೆ ಎಂಚಾಣೆನ್ನ ಶೋಕಾಣ್ಗೆ ಕೆಲವರು ಪಂಡೇರೆ ಶೋಕ ಆತನೊಂದು ತೂವಂದಿನಗಳು ತೂಲೆ ಯಾನೆನ್ನಿಯ ಓಲ್ಡ್ ಸಾಂಗ್ ಆತ ಎನ್ನ ಡ್ಯಾನ್ಸದ ಮಸ್ತ್ ಓಲ್ಡ್ ಸಾಂಗ್ ಆತ ಕನ್ನಡ ಸಾಂಗ್ ಐಕ್ ಕಾಪಿರೈಟ್ ಬರಂದನಂತೂ ಪಾಡಿಯ ಅಂಡಲ್ಲ ಕಾಪಿರೈಟ್ ಬತ್ತನು ಐಕ್ ಬಕ್ಕ ಪೂರ ಡಿಲೀಟ್ ಮಲ್ತದ ಕೂಡ ಅಪ್ಲೋಡ್ ಮಲ್ತೀನಿ ಅಂಚೆ ಮಸ್ತ್ ಟೈಮ್ ತಗೊಂಡು ಎಡಿಟ್ ಆಗಲಿ ಕೆಲವು ಸಾಂಗ್ ಬರ್ಪು ಜನ ಫುಲ್ಲು ಪಾಡ್ರೆ ಆಪುಜಿ ನಂಗೆ ಚುಚ್ಚೂರೆ ಪಾಡೋಲಿ ಅಂಚ ಬಕ್ಕ ಇನ್ನಿತ್ತೊಂದು ಕಿಂಜ ವೀಡಿಯೋ ಮಲ್ತೀನಿ ಅವೇ ಒಂದು ಬಕ್ಕಂಜಿ ತೋಜರಂಡೆ ಅಂಕೆ ಸರ್ಟಿಫಿಕೇಟ್ ಮರನಿ ಸ್ಪೋರ್ಟ್ಸ್ದಲ್ಲಿ ಸಿಗದಿನ ನಾವೇ ಒಂದು ತೋಜಗ ನನಗೆಲ್ಲ ವೀಡಿಯೋ ಮಲ್ತೀನಿ ಆತೆ ಈ ಜನ ಮಲ್ಪುಜಿ ಇಲ್ಲಡೇ ನಾವು ವೀಡಿಯೋ ಮಲ್ಪುನು ಅಲ್ಲಿ ಅಟ್ಟಿಲ್ ಮಲ್ಪುನ ಊರೆಸನ ಬತ್ತು ನಾವೇನೇ ತೋಜ ಬಕ್ಕ ದಾಲ್ ಇಜ್ಜತ ಅಲ್ಲ ಪಿದೈ ಪಪ್ಪುನ ಎನ್ನಲ್ಲ ದಾಲ ಕಂಟೆಂಟ್ ಉಪ್ಪಂದೆ ದಾಲ ಪಾಂಡನಿಗೆಲ್ಲ ಬೋರ್ ಹಾಪುನತ ಬೋರ್ ಇಲ್ಲಡ್ಲ ಅವೇ ಬೇಲೆ ಹೆಂಚಿನ ಮೂಲ ತೋಜ ಒಲ್ಲ ಉನ್ಪಿಲಕ್ಕ ಅದಕ್ಕೆನ ಒಲ್ಲ ಪಿದೈ ಪಪ್ಪಿನ ಇತ್ತನ ಮಾತ್ರ ವೀಡಿಯೋ ಮಲ್ಪುನು ಅಂಚೆ ಆ್ಯಪಲ್ಲರ ಅಪರೂಪಡು ಮಲ್ಪೇನ ನಾನು ತೂಪಿನಾಗಲೆಲ್ಲ ಇಷ್ಟ ಮಾಡತ್ತ ಅಂಚೆ ಮರೊಂದು ಸರ್ಟಿಫಿಕೇಟ್ ಸಿಗದಿತ್ತು ತೋಜವೆ ತುನಗೆ ಇಂಚ ನೆಟ್ ಉಲ್ಟ ತೋಜ ನಾನು ಬ್ಯಾಕ್ ಕ್ಯಾಮರಾ ತೋಜವೆ ತುಳು ಪಾತೆರ್ಗ ತುಳು ಬರಿಪಗ ಗೌಜಿ ಗಮ್ಮತ್ 10ನೇ ವರ್ಷದ ಒಂದು ಅಂಕಲ ಒಂದು ಕಪ್ಪು ಗೇಮ್ ಸಿಗದಿನ ಕಪ್ಪು ಗೇಮ್ದ ಏನು ಪಂಡದ ಮರನೆ ತಂಜಿ ಗ್ರೂಪುಡು ಮೆಸೇಜ್ ಬರ್ತಂಡು ಮಿಡ್ರಿಪುಡು 10 ದಿರಮ್ ಪ್ಯಾಂಟ್ ಡೆನಿಮ್ ಪ್ಯಾಂಟ್ 10 ದಿರಮ್ಗೆ ಲೇಡೀಸ್ ಪ್ಯಾಂಟ್ ತೋಜಡು ಅವು ಲೇಡೀಸ್ ಜೆಂಟ್ಸ್ ಗೊತ್ತಜಿ ಲೇಡೀಸ್ ತಕ್ಕ ತೋಜುಂಡು ಮಿಡ್ರಿಪ್ ಸೆಟ್ ಸೆಂಟರ್ಡ್ ತೂವಡು ಇನ್ನು ಒಂಜಿ ದಿನದ ಆಫರ್ಗೆ ಅವು ತೋಡು ಮೇರೆ ಕಡಪುಡಿಯೇ ಬರ್ಪರಗೆ ಅಂಡೆ ಬೇಗ ತೂಕ ಬಂಡೇರು ತೋಡು ಬೇಗ ಬತ್ತನ ಪೋಡು ಬನ್ನ ಲೇಟ್ ಅವರ್ ನನ್ನೆಲ್ಲ ಬಿದ್ದಾಡ್ದು ಜರ್ 5:30 ಅವರೇ ಅಂಡು ಒಂಚೂರು ಲೇಟ್ ಆಪುಂಡು ಅಂಚೆ ಇತ್ತೆ ಕತ್ತಲೆ ಅವನ 7 ಗಂಟೆ ಆಪುಂತಲ್ಲ ಇತ್ತೆ ತಾಂಡು 5:30 ಗಂಟೆಗೆ ಇತ್ತೆ ಕತ್ತಲೆ ಲೇಟ್ ಆಪಿನತ್ತ ಚಳಿತದ ಒಂಜಿ 4:45 ಗಂಟೆಗೆ ಕತ್ತಲೆ ಆಪುಂಡು ನಾನು ಕಾಪುನಾಗಲಿ ಬರ್ತಾರೆ ನಾನು ರೆಡಿಲ್ಲ ಆತಿದ್ದೀರ ಅದು ಬಿದ್ದಾಡ್ತಿದ್ದೀರ ನಾನಲ್ಲ ಬಿದ್ದಾಡ್ನ ಒಂದು 2:45 ಗಂಟೆಗೆ ಬರ್ಪೇರೆ ಅಂಚನ ದೊಡ್ಡ ರೆಡಿ ಅದು ಉಂತಲ್ಲಿ ಅಂಚೆ ಅಂಜಿ ಡ್ರೆಸ್ಗೆ ತಮ್ಮಿನ ಖುಷಿ ಆತೇರಿಲ್ಲ ಅಂಚೆ 10 ದಿರಮ್ಗೆ ಸಿಕ್ಕು ಜತ ಪ್ಯಾಂಟ್ ಪೂರ ಅಂಚೆ ಒಂದು ಮುಲ್ಪ ಏರ್ಲ ಪೋಪಿನಾಗಲಿತ್ತಿನ ಪೋತಲ್ಲಿ ಮಾರಲಿ ಮೂಲು ಏರ್ಲ ಪೋಪಿನಾಗಲಿ ಅಜ್ಜಿ ಅವಳೇನು ರಶ್ ಇಪ್ಪು ಕಾಂಡಡಿಂಚಿ ಏತು ಜನ ಬತ್ತು ಕೊಣತೇವಾನೆ ಇತ್ತೆಲ್ಲ ರಶ್ ಇಲ್ಲಪ್ಪು ಸಿಕ್ಕು ನಾಲದ ಇರಜ್ಜಿದಲ್ಲ ಅಂಡಲ್ಲೊಂದು ತೂತು ಬೈತು ಅಲ್ಲಿ ಇನ್ನೊಂದು ಎಣ್ಣೆ ಹಾಕ್ತಾನೆ ಒಂದು ಅಂಕೆಲ್ಲ ವಿಂಡೋಡ ಪಿರೋಡು ಜನಕ್ಕೂ ಪೋಪಿನಿ ಪಿದಾಯ್ದ ಸೀನೊಂದು
ಇದಾಯ್ತು ರೋಡ್ ಉಂಡತ ಮುಂಚೆ ಕೊಟ್ಟು ತೋಜಂತಲೆಗೆ ಒಂದು ಕಂಡಿದ ಅಲ್ಪ ನೀನು ನಡತ ಹೋಗ್ಬೇರೆ ಪಿರ ಈ ಗ್ಲಾಸ್ ತೋಜು ನಂಗೆಲ್ಲಿ ಅಂಚೆ ಅನ್ಕ ಹಾಕೊಂಡು ಬರ್ಪೇರ ಅನ್ನಂತ ಅವು ಅಂಚೆನೆ ಒಡೆಲ್ಲ ಪೋರೆಪ್ಪನಾಗಿ ಲೇಟೇ ಹಾಪಿನಿ ತೂಕ ಅಲ್ಲೆಲ್ಲ ಬೇಗ ಲಕ್ಕೆರೊಂಡು ಮಾಡ್ಪೇರ ಅರೆ ಗಾಡಿ ಸರ್ವಿಸ್ ಕೊರಂಡಿಗೆ ಅಂಚೆ ಬೇಗ ಲಕ್ಕೆರೊಂಡು ಮಾಡ್ಪೇರ ಮಕ್ಕ ಲೇಟ್ ಪೋಂಡ ಸಂಡೇ ಸಿಕ್ಕೊಂಡು ಗಾಡಿ ಎಲ್ಲ ಬೇಗ ಪೋಂಡ ಆನೆ ಕೊಡ್ಪೇರತ್ತ ಅದಕ್ಕೆ ಸರ್ ಬೇಗ ಲಕ್ಕೆರೊಂಡಿಗೆ ತೋಡೇನಾಪಲ್ಲ ತೂಕ 8 ಗಂಟೆ ಬರ್ಪೇರು ತೂಕ ಲೇಟ್ ಅನ್ನಕ್ಕೆ ಹೋಗ್ಬಿಚ್ಚು ಅಂಕಲ್ ಗಾಡಿ ಬೇಗ ಬತ್ತಿನ ಮುನ್ಪನಿ ತಿಕ್ಕೊಂಡು ಪಾರ್ಕ್ ಮಾಡ್ತಾರೆ ತೇರದು ಇದ್ದಾನೆ ಫೋನ್ ಬರ್ತೇನೆ ಇದರ್ದರ್ಗೆ ಇಷ್ಟು ಸಂಜೆ 5 ನಿಮಿಷ ನಿಕಲ್ಡ ಪಾತೇನತ್ತ ಒಂಜಿ 2-3 ನಿಮಿಷ ಫೋನ್ ಬರ್ತೇನೆ ಎಂತಿದ್ದಾವೆ ತೂವಡಲ್ಲಿ ಹೋದು ಏನಾಪಣ್ಣೊಂದು ದೇವರನ್ನ ದೀಪ ಪಾರ್ತು ಪಕ್ಕ ಪಿದಾಣು ಅಲ್ಲಿ ಬನ್ನೊಟ್ಟ ಬಾಯ್ ಬಾಯ್ ತೂಕಲ್ಲ ಏನೋ ಉಂಟು ತೂಕ ಬಕ್ಕೊಂಡು ಏನು ರೆಡಿ ಆಯೆ ನಾರೇ ಕಾತಂದಿಲ್ಲ ಪೋಪಿ ಏನೋ ಪುರ ಆಪನ್ ತೂಕ ಉಂಡ ಅಜ್ಜ ಕಾಲ್ಯಾತನ ಏತ ರಶ್ ಉಂಡ पंचने ऑफर पंड जनकल दिम्मी दिम्मिन पेर तूड़ ಚಾರಿಟಿ ಪೂರ ಎತ್ತು ಕಾಸು ಉಂಟಲ್ಲ ಚಾಕ್ಲೇಟ್ ಅಲ್ಲೇ ನಮ್ಮದು ಚಾಕ್ಲೇಟ್ಗೆ ಮಲ್ಲ ಮಲ್ಲ ಒಂದೇ ತಕ್ಕೊಂಡು ಟ್ರೇ ತಲಕ್ಕೊಂಡು ಅದೇ ಕಟ್ಟುವಂತ ಕೊಡ್ಬೇರೇನು ಬರ್ದಾರೆ ರೇಟ್ ಕೆರಮಣ್ಣು ಸೇಲ್ಗೆ ಮಿಲ್ಕ್ ಡಾರ್ಕ್ ಇನ್ನೇನು ಮತ್ತೆ ಹೊರಟೋಣ ತಂದೇನೆ ರಸ್ಬೆರಿ ಬ್ಲ್ಯಾಕ್ಬೆರಿ ವೈಟ್ ಶೋಕೊಂಡಿ ಉಳ್ಳಾಗಡ್ಡ ಒಂಚೂರು ಬ್ಯಾತೆ ಓಲೆ ಬರುತ್ತೀರಕ್ಕ ಓನ್ಲಿ ಟುಡೇ ఉందేనా തട്ടിയാണല്ലോ പോടും ನಂಗಿತ್ತಿಲ್ಲ ಕೈ ತುಚ್ಚುಂಡು ನಮ್ದು ಪ್ಯಾಂಟ್ ಮಾರ್ टोपी चापा ಒಂದೊಂದು ಮಾರ ಬ್ಯಾಗ್ ಗ್ಲಾಸ್ ದ ಬ್ಯಾಗ್ ಗ್ಲಾಸ್ ದ ಬ್ಯಾಗ್ ಇನ್ನು ಶೋಕೊಂಡು ಇಂಚಿನ ಪೂವ ಏನೋ ಕೊಡೋದು ಹತ್ತು ಏನೋ
ಒಂದಟ್ಟು ಮಲ್ಕೋದಕ್ಕೆ ಕಲರ್ ಪೇಪರ್ ಡೆಕೋರೇಷನ್ ಅಂಚಂದು ಡಿಸೈನ್ చిన్న సీరియల్ ఉండు కొద్ది బయట చిల్మిల్ద అదే 34 ಅಲ್ಲಿ ಸತ್ತೋಪೋಯಿ ಅಲ್ಲಿ ಪಗ್ಗೊಂಡು పోయి మారే బడా పోయి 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 పక్కడే బడాలా అన్న ಬರ್ದು ಬೈಟ್ ಸೀರದು ಅದೇ ಅಂಚಿನಾಗ ಬ್ಯಾಗ್ಲು ಉಂಟು ಅಂಚಿನ ಒಂದೇನೆ ಒಂದು ಕೆಬಿ ತಂದು ನೆಕ್ಲೆಸ್ ಒಂದು ಒಂಜೇನ ರಟ್ಟ ರಟ್ಟ ಉಂಟಾಯ್ತು ಒಂದು ಎನಗೆ ಬಿಕ್ಕ ಬಿತ್ತೇವ 99 ದಿರಮ್ ಐಕೆ ಚೈನ್ 129 ఉందేని ಅದಕ್ಕೆ ಒಂದು ಮಂಡೇ ಬಣ್ಣ ಏನೋ ಗೊತ್ತಿಲ್ಲ ನೋ ಐಡಿಯಾ రౌండ్ ఇట్లా ఉంది 3 ఉలాట్లా మెత్తలే అయ్యో బ్యాగ్తులి ముందు కళ్ళద మసాజ్ కళ్ళద ఉన్నది కళ్ళద ఇలక్కండి ఉందేని 149 ರೇಟ್ ಎತ್ತಕ್ಕ 169 ಇನ್ನೊಂದು ಕಲ್ಲದು ಇಲಕ್ಕನೆ ಹಾಕೋಣ ಬರ್ಲದಕ್ಕ ಒಂಜೆ ಕಾಜೆ ಹಾಂ ಬೇತಾನೆ ಒಂಜೆ ಶೋಕೊಂಡೆ ಶೋಕೊಂಡದೆ ಫುಲ್ಲಾಗಿರುತ್ತೆ 75 ಇದು ತಿನ್ನೋಂಡಿ ಒಂದು ಬ್ಯಾಗ್ ಏನು ಕೆಬಿತಾವ ಅಪ್ಲೈ ಬೇಕು ಒಂದು ಕಾಲ ಸೀರೆಗೆ ಲಾಭ ನಂಗತೆ ಬೆಲ್ಟ್ ಅಂದ ತಿನ್ನೋಣ ಇದು ತಿನ್ನೋಣ ನಮ್ಮದು ಬೆಲ್ಟ್ ಮೇಕಪ್ ಬರೋಣ ಸ್ವಲ್ಪ ಫೌಂಡೇಶನ್ ಒಂದು ಬ್ರೈಟ್ ಚೆಂಗ್ ಮತ್ತೆ ಬರೋ ಫೇಸ್ ಕಲರ್